ಅಮ್ಮನ ಕ್ರಿಯೇಟಿವ್ ಮೈಂಡ್ದಲ್ಲಿ ನಾನು ಗುಲಾಬಿ ಗೋರಡಿಗೆ ಬಿಡಿದೀವಿ. I love you, Manna. Hey! Hello guys, welcome back to a new vlog. Hello guys, welcome back to a new vlog. ini nama anniversary. अभी मजा आएगा ना भिड़ो दी ನಮ್ಮ 3ನೇ ವರ್ಷದ anniversary. So ಐಕಿತ್ತೆ ಈ ದೇವಸ್ಥಾನ ಹೋದವರ್ಕ ಅನ್ಪಿದಾಡ್ದ ಜೋಕುಲ್ ಜೇದಿರು ಜೋಕುಲ್ ಜೇಪಡಾದು. ಸೊ ಇತ್ತೆ ಫಸ್ಟ್ ಗೆ ಗಣಪತಿ ದೇವಸ್ಥಾನಕ್ಕೆ ಮಂಚಾಗಲ್ದ ಐಡ್ ಬಕ್ಕ ಬಂದಾಗ ನಮ್ಮ ಊರದ ವಿಷ್ಣು ದೇವಸ್ಥಾನಕ್ಕೆ ಹೋಗಿ ಬರ್ತೀನಿ. ಇತ್ತೆ ಹೊರ್ತಿ ಬಾರಿ ಅರ್ಜೆಂಟ್ ಅಲ್ಲ ಇದೆ ಪಟಾಕಿ ಪೋಳಿಗೆ ಪಟಾಕಿ ಪರೊಂಡಿಗೆ ವಿಡಿಯೋ ಪರೊಂಡಿಗೆ ಎಲ್ಲ ಇಂಚೆನ್ನ ಅಪ್ಪೆ ಬೈಂಡು ಎಂಚೊಲ್ಲಾರು ಮಾತಾರಲ್ಲ ಇನ್ನೇನ ಮಗನ ಬಡ್ಡೆ ಮರ್ಮಲ್ಲ ಮಗನ ಬರ್ಡೇ ಆಯ್ತು ಆನಿವರ್ಸರಿ ಒಳ್ಳೆಚ್ ಅಪ್ಪೆ ಬನ್ನಿ ತಪ್ಪಾಪು ಮಾಡೆಲ್ ಇತ್ತು ಆಲ್ರೆಡಿ ರೆಡಿ ಆಗ್ತದೆ ಅಲ್ಲಿಗೆ ಅಲ್ಲಿಗಿತ್ತು ಪಟಾಕಿ ಪರೊಂಡಿಗೆ ಈಗ ಪೋಸ್ ಕೋರಿತ್ತೇವಲ್ಲ ಪಕ್ಕಡೆ ಇಂಚ ಪಟಾಕಿ ಪುಣ್ಯ ಅಮ್ಮನ ಕ್ರಿಯೇಟಿವ್ ಮೈಂಡ್ದಲ್ಲಿ ನಾನು ಗುಲಾಬಿ ಗೋರಡಿಗೆ ಬಿಡಿದೀವಿ ಭಯಂಕರ ಪ್ಲೇಯರ್ ಮಾರೆ ಸಾರ್ದಕ್ಕನ ಬನ್ನಿ ಬನ್ನಿ ಕಮಲ ಕ್ರಿಯೇಟಿವ್ ಹಾಂ ಇದು ಕ್ರಿಯೇಟಿವ್ ಇಲ್ಲ ನಮ್ಮದು ಇದು ಕೂಡ ಏನೋ ಮಾಡ್ಬಾರ ಫೋನಲ್ಲಿ ಏನೋ ಗೊತ್ತುಜ್ಜಿ ತುಕ್ಕ ತಾದೆ ಯಾವು ಹಾಂ ಕೂಡ ಇರೇ ಆಯ್ತು ಆರಿ ಮಾರೆ I love you, Manna. I love you. ಎಂಚ ಕುಲ್ದ ಅನ್ಮಿಂದಲೇ ಬಾರ ಪ್ರಪೋಸ್ ಮಾಡ್ಕೊಡಿ. ಗಾಯ್ಸ್ ಇಲ್ಲಿ ಪ್ರಪೋಸ್ ಮಾಡ್ಕೊಡಿ. वाह क्या सीन है वाह क्या सीन है ಇಡಲ್ ಪಡ್ತೀವಿ ಗಾಯ್ಸ್ ತುಲೆ ಇದು ನಮ್ಮ ಗುಲಾಬಿ ಕೊರ್ನೆ ದೀವೊಂದುಲ್ಲೆ ಮಂಡೆಗಾಲ್ನ ನನ್ನ ಸಮ ದೀವ ಅಲ್ಲಿ ದೀವನೋಲು ಯಾಂತಿ ಐತ್ ಕುಲ್ರ ಅಣ್ಣೆ ಗುಲ್ಲದಿ ನಾವು ಗುಲ್ಲೋಡದೆ ಭಯಂಕರ ಮಾರ್ಸ್ಯ ಸೇಲದಲ್ಲಿ ಮಲ್ಲ ಮಲೆಗೆ ವಿಡಿಯೋ ಕಾಲ್ ಪೋಡಿಗೆ ಮರನೇ ಮಲ್ದಿಲಕ್ಕ. ಸೊ ಕಿತ್ತೆ ಕೂಡ ಸ್ಟೆಪ್ ಹೊಡೆದು ಬರೋದು ಇತ್ತು ಓ ಸ್ಟೆಪ್ ಅಲ್ಲ ಬರ್ಚಿ ಒಂಜೆ ಸೇಮ್ ಕಾಪಿ ಮೇಲೆ ಪೇಪರ್ ನಮ್ಮ ಚೇಂಜ್ ಚೇಂಜ್ ಉಪ್ಪೋಡು ಆಯ್ಕೆ ಬನ್ನಿ ಬೈಲಿ ಪೋಯಿ ಈ ರಿಕ್ಷಾ ಒಂಜಿ ಬೇಬೆ ರೆಡ್ ಇತ್ತಲ್ಲ ಇದು ನಮ್ಮನ್ನ ಮಂಡ್ಯ ತಿನ್ಪಿನ ಎಂಕುಲ್ ರಜ್ಜಿ ವಿಡಿಯೋ ಅನ್ಪ್ಲೆ ಪಟಾಕಿ ಪ್ಲೇ ಅಂದು ಗಡಿ ಗಡಿ ವಿಡಿಯೋ ಅನ್ಪ್ಲೆ ಅಂದು ರೆಕಾರ್ಡಿಂಗ್ ಶುರು ಮಾಡಿದಳು. ರಿಕ್ಷಾ ಬರ್ತಂಡೆ ಇಲ್ಲ ಬತ್ತ ತುಕ ಆಯುಷ ಶ್ರಾವಣ ಪೇರನ್ನು ചെയ്തിರಾ ಗಂಟೆ ಇದಾನೆ ಗಂಟೆ 11 ಬತ್ತಾನೆ ಇಂಕುಲು ಆಯುಷ ಅರಸಿ ರಗದು ಪೇರಂದು ಕೂಡ ಅರ್ಜೆಂಟ್ ಬತ್ತೀನಿ
ಧಾನ್ಯ ಅಮ್ಮ ಬಾರಿ ತುಂಬಂದೇ ಇರ್ತೇವೆ ಪಾಪ ಅಂಚ ಜೈದೇವೆ ತುಕ ಅವ್ರು ಲಕ್ಕಿ ಬಗ್ಗೆ ನನ್ನ ತೋಜಾಗನಿಗಲಿ ಇನ್ನು ಚಿನ್ನಿನ ಲಕ್ಕಿ ಇರುತ್ತೆ ಇನ್ನು ಬಂಗಾರ ಓಡ್ತೀನಿ ಅಲ್ಲ ಹಿಂಗೆ ಲಕ್ಕ ಅದು ಜಮಕಲೇನೆ ಲಕ್ಕಿ ಇಡಬೇಕ ಇಡೀ ದಿನ ಬುಲ್ತಂದು ಡಬ್ಲ್ಯೂ ಡಬ್ಲ್ಯೂ ಸೂಪರ್ ಸ್ಟಾರ್ ಡಬ್ಲ್ಯೂ ಡಬ್ಲ್ಯೂ ಇಲ್ಲ ಇಲ್ಲ ಹಾಕಿದ್ರೆ ಅರ್ಜ ಅಂತೈತೆ ಗೊಬ್ಬಟ್ಟಿಗೆ ತುಲ್ಲಿರುತ್ತೆ ಎನ್ನ ಪುಟ ಆಯ್ತು ಪಪ್ಪ ಆಯ್ತು ಜತ್ತೀನಿ ತೈಕ್ ಅವೇ ಬೋಡು ಆಯ್ತು ಆಲಗಡಿಂದಲೇ ಬೋಡು ಆರು ಆಯೋ ಆಂದಪ್ಪ ಕೊರ್ಲೆ ಮೆಗ್ದಿ ಕೊರ್ಲೆ ಕೊರ್ಲೆ ಇಲ್ಲ ಕೂಡ ಗೊತ್ತೈತೆ ಕೊರ್ಲೆ ಅವು ಉಂದಿರೆ ಅವಲೆ ಪತ್ತಲ್ಲೇ ರಡ್ಜಂತರ ಅಲ್ಲಿಗೆ ಹೂ ಆಲಗಡಿಂದ ಮೊಲೆ ಬೋಡು ಮೊಲಗಡಿಂದಲೇ ಬೋಡು ಇಂಕುಲು ಏತೇ ಆಗಲ್ಲ ಆಪ್ಷನ್ ದಿಲಿ 10 ಅಂಚಿನ ಕಂತಿಂಡಲ್ಲ ಅಲ್ಲಿಗೆ ಆಲಗಡಿತ್ತನೇ ಬೋಡು ಇದು ಎಂತ ಬರ್ತುಂದು ಬನ್ನೆ ಅರಸಿ ಬನ್ನೆ ಇಂಚಿಡ್ಲ ಒಂದುಂಡು ಬನ್ನೆ ಆಯ್ಸಕ್ಕ ಬನ್ನೆ ಬಗ ಇಂಚಲ್ಲ ರೀ ಆಯ್ಸಿ ಹಲೋ ಪಪ್ಪ ಬಲ್ಲೆ ಪಪ್ಪ ಅಯ್ಯೋ ಪಪ್ಪ ಪಪ್ಪ ಅಪ್ಪ ಬನ್ನಿ ಎತ್ತನಿಕ್ ಈ ಅಪ್ಪ ಅಂದ ಹಾಕಿನಲ್ಲಿಗೆ ಒಬ್ಬನೇ ಒಂದೇ ಅಪ್ಪ ಇಲ್ಲಿಗೆ ಅಪ್ಪ ಮಾಡ್ತಾರೆ ಅಲ್ಲಿ ಈ ಕಮ್ಮಿದಾರತ್ತೆ ಗೊತ್ತುಂಡು ಕುದುರೆ ಈಲಾಗೆ ತಂದ ಅಲ್ಲ ಆಕರೆ ಬಲ್ಲಿ ಇಟ್ಟೆ ಜಿಜಿನ ಜಿವಾಗಲ ದೇ ಇದೆ ಪಸತ್ತು ಹಲೋ ಪಚಾತಿರೆ गजब बेइज्जती है ತುಲೆ ಗಾಯ್ಸ್ ಇನ್ನು ಆ್ಯನಿವರ್ಸರಿಗೆ ಮೂಲ ಏನಡ ಬೇಲನಪ್ಪ ಒಂದುಲ್ಲೋಲು ಮೊನ್ನ ಸಾರಿ ಪುರ ಮೊನ್ನ ಖಾಲಿ ಬರ್ತಾರೆ ನೆಕಡೆ ಬರ್ತೊಂದೆ ನಿತ್ಯ ವೀಡಿಯೋ ಮಾಡ್ತೀನಿ ಸರಿಯಾ ತುಲೆ ಗಾಯ್ಸ್ ಆ್ಯನಿವರ್ಸರಿ ನಾನು ಹಿಂಗೆ ನೆನಪೋಲು ದಾದ ಮಾಡ್ಕೊಂಡು ಪೂರ ಕೇನೋಡ ಹಾಪುಂಡಮ್ಮ ಒಂದು ಇತ್ತೆ ಪ್ರಿಪರೇಷನ್ ಎಲ್ಲಂಜಿ ಸತ್ಯನಾರಾಯಣ ಕತೆ ಉಂಡು ನನ್ನ ಕಸಿನ್ನ ಮಗನತ ದೊಡ್ಡಮ್ಮನ ಮಗನ ಲೆಕ್ಕೋಡು ಕತೆ ಉಂಡು ಸತ್ಯನಾರಾಯಣ ಕತೆ ದೇವಸ್ಥಾನ ಉಂಡು ಸೊ ಅದಕ್ಕೋಸ್ಕರ ಇತ್ತೇನೆ ಪೂರ ಪ್ರಿಪೇರ್ ಮಾಡೋಣ ಸಾರಿ ಎಲ್ಲ ಪೋರಾಡು ಮಲೆ ಕುಡ್ಲಾಗ ಬುಡ್ರೆ ಎಲ್ಲ ಪೋರಂಡು ಸೊ ಎಲ್ಲ ಎಂಕ್ಲು ಕುಡ್ಲಾಪ ಒಂದುಲ್ಲ ಎಲ್ಲ ಬಯ್ಯಾಗ ಎಂಕ್ಲು ಕುಡ್ಲಾಡುಪ್ಪ ಓಲ್ದೆವು ಕುದ್ರೋಳಿ ಟೆಂಪಲ್ಡು ಹಿಂಗೆ ಬರೋದಿಲ್ಲ ಕುದ್ರೋಳಿ ಟೆಂಪಲ್ ಅಯ್ಯೋ ಬಲ್ಲೆ ದೂರ ಬಾ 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 ಒಂಜಿ ಕುಲ್ಲು ಅಡಿಗೆ ಕೊಂಚ ಭಾರಿ ಪೋಂದುಂಡಪ್ಪ എന്നല്ല അപ്പുറം ആനിവേഴ്സറി പാടാണ് ಬರ್ಸಾರಲ್ಲಿ ಸೊ ಗಾಯ್ಸ್ ಮರಣಿ ಕ್ಯೂ ಆ್ಯಂಡ್ ಎ ವ್ಲಾಗ್ ಇಡು ಎಂಕಲ್ ಅಭಿನ ಮೊನ್ನ ಬ್ರದರ್ನ ಮೊನ್ನ ಸಿಬ್ಲಿಂಗ್ನ ಫೋಟೋ ಪಾಡ್ರೆ ಬಂದಿತ್ತೆ ಸೊ ಯಾನ್ ಪಾಡಿ ಇತ್ತಿಜಿ ಯಾನ್ ಪಂತೆ ಹೆಂಗ್ ನೆನಪುಂಡು ಪಾಡ್ರೆ ಬಟ್ ಯಾನ್ ಬಂದಿತ್ತೆ ದುಂಬದ ವ್ಲಾಗ್ ಪೂರ ಉಲ್ಲೆ ಅಭಿ ಬಂದೆ ಪೂರ ಉಲ್ಲೆ ನಮ್ಮ ರೈಡ್ ಪೋತಿನಿ ಹಿಂಗು ರೈಡ್ ಪೋತಿನಿ ಪೂರ ಇಲ್ಲಡೆ ಬಂಡ ಬರ್ತಿನಾದಾಗ ಅಂದಂದೆ ಐಟ್ ಬರೋಲ್ಲೇ ಸೊ ನಿಮಗೆ ರೈಟ್ ತೋಲಿ ಆರು ಹೇ ಯಾನ್ ಐಕ್ ಕೂಡ ಯಾನ್ ದೇಗ ವೀಡಿಯೋ ತೋರೆ ಬಣ್ಣದಲ್ಲ ಬಟ್ ಯಾನ್ ಪಾಡ್ವೆ ಈಗ ವೀಡಿಯೋ ತೋಲಿ ಬಟ್ ಯಾನ್ ಕೂಡ ಎಕ್ಸ್ಟ್ರಾ ಫೋಟೋ ಪಾಡ್ವೆ
ಕಂಚನೆ కొంచెం ఫాదర్ ఇండియన్కి ಫಾದರ್ ಇಂಡಿಯಾ ಕರ್ಮ ಎನ್ನ ಪಪ್ಪನ ಬಗ್ಗೆ ಮಸ್ಸನ ಕ್ವಶನ್ ಮಾಡ್ತಿತ್ತೇರು ಪಾಡ್ದು ಜರ್ ಬ್ರೋ ಪಾಡ್ದು ಜರ್ ಅಂದ ಆ್ಯಕ್ಚುಲಿ ನನಗೆ ಪಂತೆ ಕ್ಯೂ ಆ್ಯಂಡ್ ಡಿ ವ್ಲಾಗ್ಡ್ ಸಾರಿ ಕ್ಯೂ ಆ್ಯಂಡ್ ಡಿ ಇಂಕ ಪೋಸ್ಟ್ ಪಾಡಿರ್ತದೆ ನಾನು ಯೂಟ್ಯೂಬ್ ಐಟ್ ಇಂಕರೆ ಅವು ಕಮೆಂಟ್ಸ್ ಇತ್ತುಜಿ ಪನ ವೀಡಿಯೋಸ್ ಬೈದನು ಯಾನ ಪಂದಿತ್ತೆ ರಿಪ್ಲೈ ಇಲ್ಲ ಪನ ಪನ್ಪೆ ಬಂದೆ ಹೆಂಗೆ ಬಗ್ಗೆ ನೆನಪಾಯ್ತು ದೇ ಪನ್ನಾಗ ಎಂಗುಲು ಕ್ಯೂ ಆ್ಯಂಡ್ ಡಿ ಪೋಸ್ಟ್ ಐಟ್ ದಾದು ಕ್ವಶನ್ ಇತ್ತಂಡು ಅವೇನ್ ಮಾತ್ರ ಓದುದು ಐಕ್ ರಿಪ್ಲೈ ಮಲ್ದಿತ್ತ ಬಟ್ ಅವು ಐಟ್ ಎಕ್ಸ್ಟ್ರಾ ಪಂಡ ಬೇತೆ ವಿಡಿಯೋಸ್ ಪೂರ ಕಮೆಂಟ್ ಮಲ್ದಿನ ಅವೇನು ತೂದಿತ್ತು ಜಂಕುಲು ಸೊ ಅವೇ ಯಾನ ಐಕೋಸ್ಕರ ಪಪ್ಪನ ಬಗ್ಗೆ ಬಂದ್ಪಿನಂಡ ಏನ ಪಪ್ಪ ಎಂಗಳು ಕಿಂಜ ಪೋಣಿಗೆಲ್ಲ ಬಿಡ್ದು ಹೋಗ್ತೀರಿ ಒಡೆ ಹೋಗ್ತೀರಿ ಏನಂದ ಗೊತ್ತಿತ್ತಿಜಿ ಬಟ್ ವಾಯ್ ಬಕ್ಕ 14 ಇಯರ್ಸ್ ಹಿಡ್ದು ಬೊಕ್ಕ ಬತ್ತೇರು ಕೂಡ ಅಂದ್ ಬತ್ತಿತ್ತೇರು ಬತ್ತಿದ್ದು ಕೂಡ ಪೋಯಿರು ಕಿಂಜಪ್ಪನ ಬಿಡ್ದು ಓದಿತ್ತೇರು ಮಲ್ಲಾಯ್ ಬೊಕ್ಕ ಬತ್ತೇರು ಅಂದ್ ಕೂಡ ಪೋಯಿರು ಅಮ್ಮ ಪಾಪ ಅಮ್ಮ ಅವೇ ಮಸ್ತ್ ಬಾರಿ ಬಂಗೋಡ ಮಗಲಿನ ಜೋಕ್ಲಿನ ಪುರ ಮಸ್ತ್ ಅವು ಯಾನ್ ಅವೇ ಅನ್ಪಿನಿ ಅವ ಅಮ್ಮನ ಒಂಜಿ ಸ್ಟೋರಿ ಯಾನ್ ಮಲ್ಪೊಡು ಅದಾಗ ಯಾನಿಗೆಲ್ಲ ಡಿಟೇಲ್ಡ್ ಅವು ವಿಡಿಯೋ ಮಲ್ಪೆ ಬಟ್ ಅವೇ ನಿಗಲು ಕೇನ್ ಅನಿತ್ತೆ ಒಂದು ಪನಂದುಲ್ಲೆ ಹಿಂಗೆಲ್ಲ ಅವೇ ಪಪ್ಪ ಓಲ್ಪೋತೀರಿ ಇಂಕಲೆ ಗೊತ್ತಿತ್ತಿಜಿ ಕಿಂಜಡಿಂಚಿ ಇಂಕಲ್ ಅಮ್ಮ ಏನು ಆಲ್ರೆಡಿ ಅಂತೆ ನೆಟ್ ದುಂಬಲ ಇಂಕಲ್ ಲವ್ ಸ್ಟೋರಿ ನೆಟ್ ಲಾಗಿಡ್ಲ ಏನು ಅಮ್ಮ ಇದು ಭಂಗ ಮಾಡ್ದು ಹಿಂಗೆ ತಾಂಕದಿನ ಬಂದು ಹಿಂಗೆ ಡೀಟೇಲ್ ಅದು ಬಂದ್ಬಿಟ್ಟು ಹೆಂಗದಲ್ಲ ಪಂಡ್ರೆ ಇಂಟ್ರೆಸ್ಟ್ ಇಜ್ಜವು ಬಟ್ ಸ್ಟಿಲ್ ಯಾನು ಹೆಂಗೈತ ಬಗ್ಗೆ ಅದಲ್ಲ ಪಂಡ್ರೆ ಇಂಟ್ರೆಸ್ಟ್ ಇತ್ತಜಿ ಇಷ್ಟಲ್ಲ ಇತ್ತಜಿ ಬಟ್ ನಿಗುಲು ಆತಕ್ಕೆ ಏನೊಂದುಲ್ಲಾರ ಬಂದು ಯಾನು ಇತ್ತೆ ಪನ್ನಿ ಸೊ ತೂಕ ನನ್ನ ನೆಕ್ಸ್ಟ್ ಲಾಗ್ಡ್ ಯಾನ ಅಮ್ಮನ ನೆಕ್ಸ್ಟ್ ಲಾಗ್ಡ್ ಹತ್ತು ನೆಕ್ಸ್ಟ್ ಏಪಾಂಡಲ ಯಾನ್ ಫ್ಯೂಚರ್ಡ್ ಅಮ್ಮನ ಸ್ಟೋರಿದ ಬಗ್ಗೆ ಆರು ಬರ್ಪುಜೇರಿ ನಾನು ಬಂದಿತ್ತೆ ಅಲ್ಲ ಮಲ್ಪಗ ಮಲ್ಪಗ ಆರು ಬರ್ಚಿ ಬರ್ಚಿ ಒಂದು ಶೈ ಪರ್ಸನ್ ಬರ್ಪಿರತಿ ಅದಕ್ಕೆ ಇದು ಪನ್ಲೆ ಇದು ಮಾತ ಪನ್ಲೆ ಅರಿತು ಅಂತ ಪನ್ಲೆ ಆಂಟಿ ಪನ್ಲೆ ಆಂಟಿ ಆರಂತ ಶೈ ಪರ್ಸನ್ ಆರು ಕ್ಯಾಮರಾ ದುಡ್ಡು ಅಂತ ಜಾಸ್ತಿ ಪಾತೇರು ಜೇರು ಅಂಚ ಆರು ದೇಡ್ ಬಾತಿರು ಆಯ್ತಾ ಕ್ಯಾಮರಾ ಆಫ್ ಸ್ಕ್ರೀನ್ ಎಡ್ಡೆ ಬಾತಿರು ಬಟ್ ಕ್ಯಾಮರಾ ಎಡ್ಡೆ ಜಾಸ್ತಿ ಬಾತಿರು ಜೇರು ಸೊ ತೂಕ ಏಪಂಡಲ್ಲ ಫ್ಯೂಚರ್ಡ್ ಆಂಡ ಮಲ್ಪರ ಆಂಡ ಹಿಂಗೆ ಮಲ್ಪ ಆಯ್ತಾ ವ್ಲಾಗ್ ಸೊ ಒಂದೇ ಗೈಸ್ ಮಿಸ್ ಆಗಿತ್ತೀನಿ ಪನ್ಪಿನ ಹೇ ಗೈಸ್ ಸೊ ಫೈನಲಿ ಹೆಂಗೆ ಕೋಡೆ ವಿಡಿಯೋ ಕಂಟಿನ್ಯೂ ಮಲ್ಪರ ಆಯ್ತಜಿ ನಮ್ಮ ಆ್ಯನಿವರ್ಸರಿ ಹೆಂಗೆ ಸೆಲೆಬ್ರೇಷನ್ ಮಲ್ಪುರ ಪ್ಲಾನ್ ಇತ್ತಜಿ ಇವಾಗ ನಮ್ಮ ರತನ್ ಟಾಟಾ ಅವ್ರ ಡೆತ್ ಆಗಿತ್ತಲ್ಲ ಸೊ ಅಂಚದೇನ ಫ್ರೆಂಡ್ ಲೋರಿ ಹಿಂಗೆ ಮೆಸೇಜ್ ಮಲ್ದಿತ್ತೆ ಬ್ರೋ ಇನ್ನೊಂದು ಸೆಲೆಬ್ರೇಷನ್ ಇತ್ತಂದ ನೆಕ್ಸ್ಟ್ ಡೇ ಮಲ್ಪಲೆ ಇನ್ನು ಮಲ್ಪ ಹೊಡ್ಚಿ ಬಂದು ಆ್ಯಕ್ಚುಲಿ ಎಂಗ್ಳೂರಲ್ಲಿ ಪ್ಲಾನ್ ಇತ್ತು ಜಿ ಮಲ್ಪನ ಸೊ ಅಂಚದ ಮಲ್ದಿದ್ದ ಸೆಲೆಬ್ರೇಷನ್ ಎಲ್ಲ ಏನಾವೇ ವೀಡಿಯೋ ಎಂಡ್ ಮಲ್ದಿತ್ತು ಜಿ ಇನ್ನು ಕುಡ್ಲಾ ಬೈದೆ ಎಂಗ್ಳು ಕುಡ್ಲಾಡ್ ಏನಿತ್ತು ವೀಡಿಯೋ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಕೋಡಿದೆ ವೀಡಿಯೋನು ಬಗ ಬಸ್ಸಲ್ಲಿ ಬಂದಾಗ ಎಂಕಲ್ಲಿಗೆ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕೇರಿ ಎಂಕ್ ಆದರ್ಶ ಒಂದು ಎಂಬತ್ತು ಭಾರಿ ಎಂಕಲಿಗೆ ಮಕ್ಕಳ ಮಲ್ತಂದಿಲ್ಲ ಕಡಿಂಚಿ ಕುಡ್ಲಾಡ್ ಸೊ ಅವೇ ನಮ್ಮದರ ಆದರ್ಶ ಒಂದು ಲೈವ್ ಕೂಡ ಬದಿತ್ತಿರಿಗೆ ನಿಂಗೆ ಪಾತಿರ್ರೆ ಅದು ಖುಷಿ ಆಂಡ್ ಹಿಂಗೆ ಸಬ್ಸ್ಕ್ರೈಬರ್ ಒಂದು ಫಸ್ಟ್ ಟೈಮ್ എനിക്ക് ಒಂದು ಸಬ್ಸ್ಕ್ರೈಬರ್ ತಿಕ್ಕಿನಿ ಮಸ್ತ್ ಖುಷಿ ಆಂಡ್ ಸೊ ಒಂದೇ ಗೈಸ್ ಹಿಂಗೆ ಅವೇ ಕೋಡೆ ಫಿನಿಶ್ ಮಾಡಬಾರ್ದು ನಾನು ವೀಡಿಯೋ ಇತ್ತೆ ಫಿನಿಶ್ ಮಾಡ್ತಿಲ್ಲ ಈಗೀತೆ ಸಿಗ್ಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಟಾಟಾ ಬೈ ಬೈ ಟೇಕ್ ಕೇರ್